ಹೇಗೆ ಹೇಗೆ ಅಂತಿ ಕಾಸುಂದ ಕಾಸು ಮಲ್ಲ ವೇಟಿ ಸತ್ಯ ವೆಯ್ಟ್ ಇಜ್ಜ ಮಲ್ಲ ವೇಟಿ ಅಂದು ಪೆರಕ್ಕೈ ಎನ್ನ ಸಾಹಸಗಾತೆ ನೀರು ಪನಡು ಆ ಊರುಡ್ದು ಈ ಊರು ಕೊನತ್ತೇತ ದಾಯ್ತಾ ಹಲೋ ಹಾಯ್ ನಮಸ್ತೆ ಮತ್ತೆ ಏನು ಸೊಲ್ಲರು ನಿನ್ನ ಫಸ್ಟ್ ಯೂಟ್ಯೂಬ್ ವಿಡಿಯೋ ತೊಳಟು ಎಂಕು ನಂಬಿಕೆ ಉಂಡು ನಿಕ್ಲು ಪೂರ ಒಂಜಿ ಸಪೋರ್ಟ್ ಕೊರ್ಪರೆಂದು ಸೊ ಮೇನ್ ಸಪೋರ್ಟರ್ ಏನ ಕಂಡನಿ ಯಾರು ಪ್ಲಕ್ಕೈ ಊರೊಂದುಲ್ಲೇರು ತೂಪರ ಹೇಗೆ ಐಸೆ ಸುರುಕ್ಕೆ ನಾವು ಮರಿಯಲಾಡಿ ಪಲಕ್ಕೈ ಮುರ್ದು ಸುರು ಅಂತದಲ್ಲ ಏನ್ ಚಾಪುಂಡು ಅಂಟುಂಡ ಏನ ಇನ್ನ ಬಗ್ಗೆ ಏನತ್ತಿ ಏನ ಯೂಟ್ಯೂಬ್ ಸ್ಟಾರ್ಟ್ ಅನ್ಪನಾಗಿ ಈರ್ನ ಒಪಿನಿಯನ್ ಎಂಚ ಅಂದ್ ಅಂದ ಈರ್ನ ಒಂದು ಸಪೋರ್ಟ್ ಉಂಡತಿ ತಕ್ಕ ಕಾರ ಉಂಡಿರ್ನ ಆಶೀರ್ವಾದ ತನಕ ಐಕ್ ರೆಡಿ ಅಲ್ಲೇರು ಇದು ಕೂಂಚಿ ಹೋತುಜ್ಜಿ ರುಚಿಂಡ ಎಂದು ಪೊಕ್ಕಡೆ ಡ್ರಾಮಾ ಅಂತ ನಂದು ಗೊತ್ತಂಡೆ ದೇ ಪಂಡ ತಿಂದು ಅಗ್ಗ್ಯಾರ ತುಂಬೆ ಇಂಚ ಸ್ಮೆಲ್ ಎಟ್ಟೆ ಉಂಟು ಪರಿಮಳ ಎಟ್ಟೆ ಉಂಡು ದೈತೆ ತೊಳುವೇನಾ ಎನ್ನ ಅಪ್ಪೆ ನಾನು ಬಾರಿ ಬಾರಿ ಬಂಗಡ ಕೊನತ್ತ ನಂಚಿಂದ ಪರಕ್ಕ ಎಂಕ್ಲ ಇಲ್ಲಲ್ದು ಎನ್ನ ಅಪ್ಪೆ ನಡ್ತನಾಗೆ ಎನ್ನ ಅಮ್ಮೇರೆ ಬಾರಿ ಗುಸಿ ಅಮ್ಮೇರ ಇನ್ನು ಫುಲ್ ತುಂಬುದು ಪೂರ ಕೊನತ್ತದೆ ತುಲೆ ಅಪ್ಪೆನ ನೆನಪಿ ಅಮ್ಮೇರ ಮೋಕೆ ಅಪ್ಪೆನ ನೆನಪು ಅದೇ ಇದೇ ಅನಂಜಿಕೇನು ಎನ್ನ ಸಾಹಸಗಾತೆ ನೀರು ಪನಡು ಆ ಊರುಡ್ದು ಈ ಊರು ಕೊನತ್ತೇತ ದಾಯ್ತಾ ಸತ್ಯ ಏನಂದು ಸುರು ಅವೇ ಏನಂದು ಫಸ್ಟ್ ಟೈಮ್ ರಡ್ ಕೈಟ್ ಬ್ಯಾಗ್ ಬೂರ ಪತ್ತಾರ್ಪುನ ಅಪ್ಪೆಲ್ಲಲ್ದು ಬರ್ಪುನ ಫೀಲಿಂಗ್ ಇನಿ ಮಾತ್ರ ಸತ್ಯ ಗೊತ್ತಾಂಡು ದಾಯ್ತಾ ಎಂಕ ಅಸಿಸ್ಟೆಂಟ್ ಏನ ಗಂಡನಿಗೆ ಕಮ್ಮಿದ ಅಸಿಸ್ಟೆಂಟ್ ದುಂಬುಪುರ ಎಂಕ್ಲ ಚಿಮಿಲ್ತೇನೆ ಆಡಿದ ಕೈಗೆ ನಿಕ್ಲದ ಆಡಿದಾರೆ ನಿಕ್ಲ ಅಪ್ಪಗನೆ ಪಾಶ್ ಮಾರೆ ಎಂಕ್ಲ ಕಮ್ಮಿ ಗೌರ್ಮೆಂಟ್ ಇಟ್ಟು ತಿಕ್ಕಿದನದ ಚಿಮಿಲ್ತೇನೆ ಹೌದು ಅಂದು ಗೊತ್ತಾಪುಂಟು ಅಂದೆ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪೊಡು ಮಾಡಿದ ಎನ್ನ ಬರೋ ಕೊನತ್ತದಾವೆ ಅನಂದು ಪೂರೆಡ್ಲ ಯೂಸ್ ಆಪುಜಿ ನೆಂಚ ಬಂಡ ದೆ ನಿಂಚ ಹತ್ತದ ತಿರ್ಗಬ್ನ ತಿರ್ಗದು ದೆಕ್ಕ ಮೊಬೈಲ್ ಅಂಟುಂಡು ಬಾಕಿಲ ಪೂರ ಆಪುಂಡು ಅವೇ ದೆ ಪರಂಜೋರು ಬಂಗ ಇಂದೆ ಇಂದಿದ್ದೆ ಗೋಡೆ ಅದೇ ಗೋಡೆಗೆ ಪತ್ತುಜಿ ಇಂದೆ ಇಂಚ ಪತ್ತದು ಹಪ್ಪಳ ಆಲ್ರೆಡಿ ಇದು ಮೂಜಿಕಾಯ್ತದ ಅಲ್ಲಿ ನಾನುಂಟು ಕಲಕ್ಕಾಯ್ದ ಹಪ್ಪಳ ಮಾತ್ರ ಮರಿಯಲ್ಲದ ಕಾಲಡ್ ಬಾರಿ ಎಷ್ಟಾಗು ಈ ಬರ್ಸದು ಅಲ್ಲಿ ಚಾಯ್ ಎಲ್ಲ ಹಪ್ಪಳಲ್ಲ ಎಂಚಾಪು ನೀರಿಗೆ ಹಿಟ್ಟಾಪಿച്ച ಕಾಂಬಿನೇಷನ್ ಈ ಬರ್ಸದ ಪೂರ ಬಾರಿ ಲಾಯ್ಕ್ ಆಗ್ಬೋದು ಅಣ್ಣದನ್ನ ಬೇರೆ ಆತೆ ಉಂಡು ಐಕ್ ದುಂಬು ಆ ಬೇಲೆ ಎಂಕ್ ದಿಕ್ಕು ಜೀವಿಸತ್ತೆ ನಮ್ಮ ಅಮ್ಮನ ಪೂರ ಎಂಕಲ ಲಾಕ್ಡೌನ್ ಟೈಮ್ ಪೂರ ಮಸ್ತ್ ಮಂತಿದ್ದೆ ಏತು ಹಪ್ಪಳ ಕಾಯ್ತಿತ್ತಂಡ ಇಡೀ ಊರ್ದಾಗ್ಲೆ ಪೂರ ಎಂಕ್ಲನೆ ಓಡ್ತಂದ್ರೆ ಬಿಸ್ನೆಸ್ ಮಾಡ್ಬೋದು ಅದೇ ಬಿಸ್ನೆಸ್ ಮಾಡ್ಕೊಳ್ಳಿ ಹಪ್ಪಳ ಡೆಂಬಳೆದ ಹಪ್ಪಳ ಮಾಲಿನ್ಯ ಅಕ್ಕನ ಹಪ್ಪಳ ತಿಂಡ್ರೆ ಇಂಕ್ಲೊಂದು ಬಿನ್ನೆರೆಲ್ಲ ಇರ್ತದ ಬಿಸಿಲು ಬಾಯ್.